ವಿಜಯನಾಥ್ ವಿಠಲ್ ಶೆಟ್ಟರಾಂಚನೆ ನಮ್ಮ ಟಿವಿದ ಲೆಪ್ಪುಗು ಓಕೊನೊಂದು ತುಳುನಾಡು ಒರುಮೆರ್ದಲ ಕುಸಾಲ್ ಕುಸೇಲ್ದ ಕಲಾವಿದರು ಓಕೊಂಡೇರು ಅಂಚನೆ ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಲ್ಯಡು ನಡತಿನ ಬಲೆ ತಿಲಿಪಾಲೆ ಪಂತೊಡು ಪಾಲ್ಪಡೇರು ಸುಮಾರು ಜನ ಉಮೇದಿಡು ಪಾಲ್ಪಡೇರು ಎಡೆಡ್ಡೆ ರೀತಿದ ಪ್ರದರ್ಶನ ಕೊರಿಯರು ತನ್ಕುಲ ಚಾತುರ್ಪುನು ಮೆರೆಪಾಯರು ಅಂಡ ಕೆಲವರಿಗೆ ಬಲೆ ತಿಲಿಪಾಲೆ ಪಂಡ ಆ ಕಾರ್ಯಕ್ರಮದ ವಿಷಯ ಗೊತ್ತಾಂಡ ಇಜ್ಜ ಅಂತೂ ಬತ್ತಿರು ವೇದಿಕೆಡು ಅಕಲಿಗೆ ತೆರಿಲೆಕ್ಕ ಮಲ್ತೆರು ನಮ್ಮ ತೀರ್ಮಾನ ಕಾರ್ಯರೆಗ್ಲ ಅಕಲಿಗೆ ವಾ ರೀತಿದ ತೀರ್ಮಾನ ಕೊರಡೊಂದಾಯ್ಜ ಸುರುತ ಸುತ್ತುಗು ಅಕಲೆನು ಆಯ್ಕೆ ಮಲ್ಪಂದೆ ಅಡಿಗೆ ಉಂತಾದೆರು ಅಕುಲು ತಿಳಿಪಾಯರ ಬುಲಿಪಾಯರ ನಲಿಪಾಯರ ಪನ್ಪಿನನಿ ಎಂಕುಲು ಪನ್ಪಿನೆಡ್ದು ಅವಿನು ನಿಕ್ಕುಲೆ ತೂಲೆ ಒಂತೆ ತೆಲಿಕೆ ಬರ್ಪನಾತ್ ಒಂಜಿ ಲಿರಿಕ್ಸ್ ಯಾನೆ ಪ್ರಯತ್ನ ಉಂಡು ದಾನಿ ಪಂಡಗ ಪಾರ್ವತಿ ದೇವಿ ಕುಲ್ಲುದ ಆಲೋಚನೆ ಮಲ್ಪನಾಗ ಈಶ್ವರ ದೇವರಿಗೆ ಕೇಳಿರು ಅಂದದೆ ಎನ್ನ ತ್ರಿಶೂಲ ಬಡಿ ಪೋತುಂಡು ಹೆಂಗೊತ್ತಿಜಿ ನಂದಿ 19 ಇತ್ತೆ ದೈಗೆ ನಂದಿ 19 ಇತ್ತ ಯಾನ್ ದೆಕ್ಕೊಂದು ಬತ್ತಿನತ್ತೆ ಗಣಪತಿ ಒಲ್ಲೆ ಐ ಭೂಲೋಕ ಹೋಗ್ಬತ್ತೆ ಅಂದ ಮರ ಏರ್ ನಮಿತ ಆಯ್ತು ಕೋಪ ಭೂಲೋಕ ಕೊಡ್ತು ನಾಗ ಗಣಪತಿನ ಶಬ್ದ ಬರೋದುಂಡು ಶಬ್ದ ಎಂಜನ ಗೊತ್ತುಂಡ ಆಯ್ ಒಂಜಿ ಬೆಲ್ಟ್ದ ಡೀಲರ್ ನೋಟಿಗೆ ಪಾತ್ರ ನುದ್ಲೆ ಮರ ಬೆಲ್ಟ್ದ ಡೀಲರ್ ನೋಟಿಗೆ ಪಾತ್ರನ ಕೇಳುವೆ ಬೆಲ್ಟ್ದ ಡೀಲರ್ ಕೇಳು ಅದೇ ಒಂದು ಬೆಲ್ಟ್ ವಾ ಕಂಪನಿದ ಈತ ಮಲ್ಲ ಓಲ್ ತಿಕ್ಕೊಂಡು ಅದಾಗ ಬೆಲ್ಟ್ ಬುಸ್ ಪಂಡ್ಪುಂಡು ಲೈಟ್ಲ ಬರ್ಪುಂಡು ಬಾಯಿಡು ಓ ಒಂದು ಎಂಜಿನ ನಮ್ಮ ಪೋಸತ್ತು ಒಂದು LED ಓಲ್ ತಿಕ್ಕೊಂಡು ಮಾರ ಈತ ಬ್ರೈಟ್ ಉಂಡು ಎಂಕುಲು ಏತೈತಿ LED ಬಂಡಲ್ಲ ಈತ ಬ್ರೈಟ್ ಬರ್ಪುಂಜಿ ಬೆಲ್ಟ್ ಕೂಡ ಕೂಡ ಬ್ಯಾಟ್ರಿ ಚೇಂಜ್ ಮಲ್ಪಡ ಪುಂಡು ನೆಟ್ಟೆ ಬ್ಯಾಟ್ರಿಲ ಚೇಂಜ್ ಮಲ್ತಿ ಜತ ನಮ್ಮ ದೇವರು ನಮ್ಮ ಏತುಲ ಇನ್ಸಲ್ಟ್ ಮಲ್ಪೋಲಿ ಗಣಪತಿನ ಮಲ್ಪಂದಿನ ಕೋಲ ಪೂರ ಕಟ್ಟವ ಅಂಚಾದೆ ನಮ್ಮ ದೇಶಕ್ಕೆ ಇನಿಮುಟ ಬರ್ಕತ್ತಿಜ್ಜಿ ವಿಘ್ನ ಏಪಲ ಉಂಡು ಅತ್ತ ಆಯ್ ಡೂಪ್ಲಿಕೇಟ್ ಡಾಕ್ಟ್ರು ಎಂಚ ಮಾಡ್ಬಾರನ್ ಆಯ್ ಬೋರ್ಡ್ ಬಾಡಿದೆ ಎಂಚ ಗೊತ್ತುಂಡ ಎಂಚನ ಡಾಕ್ಟರ್ ಡಾಗೇಶ್ ಲೆದರ್ ಸ್ಪೆಷಲಿಸ್ಟ್ ಸ್ಕಿನ್ ಸ್ಪೆಷಲಿಸ್ಟ್ ಅತ್ತ ಲೆದರ್ ಸ್ಪೆಷಲಿಸ್ಟ್ ಅಂತ ಪಾಡಿದೆ ಯಾನು ಮೂಲ ಕುಲೊಂದೆ ಹೊರ ಕುಡ್ಲಾಗ ಎನ್ನ ಇಲ್ಲಡೆ ಎನ್ನ ಆಫೀಸ್ಗೆ ಪೂರ ಬೋದು ರೌಡ್ ಬೋದು ಬತ್ತೆ ನೋ ಥೀಮ್ ನೋ ಪಂಚ್ ನೋ ಪರ್ಫಾರ್ಮೆನ್ಸ್ ಎವ್ರಿಥಿಂಗ್ ವಾಸ್ ಲ್ಯಾಕಿಂಗ್ ಒಂದು ಬಲೆ ತೆಲಿಪಾಲೆ ಮೂಲ ತೆಲ್ಪಾಯರ ಬರೋಡು ಬಿಡುದು ತೆಲ್ಪರೆ ಬಲ್ಯಾರವಲ್ಲಿ ದಾನೆಂಡಲ ಎರಡಲ ಪೆದಂಬ ಪಾತ್ರಂಡ ಅಯ್ಯಕ್ ಪಣೊಂದಿತ್ತರು ದಾನೆ ಆಯ ಇಂಗ್ಲೀಷ್ ಪಾತ್ರವೇ ಅಂದ ಅಂಡ ಇತ್ತೆ ಇಂಗ್ಲೀಷ್ ಮಾತೆಲ್ಲ ಮಿಕ್ಸ್ ಮಾಡ್ತದು ಸಜ್ಜಿಗೆ ಬಜಿಲದ ಲೆಕ್ಕ ಪಾತೆರ್ವೇರು ಹೊರವರವು ಮಸ್ತ್ ಜಾಸ್ತಿ ಆಪುಂಡು ಒಂಜಿ ಉದಾಹರಣೆ ತೋಡಂಡ ಎನ್ನ ಫ್ರೆಂಡ್ಗ ಒಂಜಿ ಕೆಲಸ ತಿಕ್ಕೊಂಡು ಪಂಡೆ ಆಯೆ ಪಣ್ತಿನ ಇಂಚ ಸೈಮಲ್ಟೇನಿಯಸ್ಲಿ ನನಗೆ 2 ಜಾಬ್ಗೆ ಆಫರ್ ಬಂದಿದೆ, ಯಾವುದನ್ನು ಅಕ್ಸೆಪ್ಟ್ ಮಾಡುವುದು ಯಾವುದನ್ನು ರಿಜೆಕ್ಟ್ ಮಾಡುವುದು ಅಂತ ಡಿಸೈಡ್ ಮಾಡಲಿಕ್ಕೆ ಆಗ್ತಾ ಇಲ್ಲ, ನೀನಾದರೂ ಸ್ವಲ್ಪ ಒಂದು ಜಾಬನ್ನು ಸಜೆಸ್ಟ್ ಮಾಡಿ ನನಗೆ ಹೆಲ್ಪ್ ಮಾಡ್ತೀಯಾ ಅಂತ ಅಂಚನೆ ಕೆಲವು ಪಂಜೋಕ್ಳು ನೆಕ್ ಶಾಪಿಂಗ್ ಪೋ ಎರಡ ಪಂಡ್ಪೇರು ಈ ಸಾರಿ ಭಾರಿ ಎಡ್ಡೆ ಉಂಡು ವಾ ಶಾಪಿಡ್ ಬೈ ಮಳ್ತಿನ ಅಂದ್ ಬೈ ಮಳ್ತಿನ ಬೈ ಪಂಡ ಇಂಗ್ಲೀಷ ತುಳುನ ಗೊತ್ತಪ್ಪಜಿ ಅಂಚ ಕನ್ಫ್ಯೂಸ್ ಆಪುಂಡು. ಒಂಜಿ ಏರಿನ ಮೆಚ್ಚೋಡನ ವಿಚಾರ ಎಂಜಿನ ಬಂಡ ಏರು ಒಂಜಿ ತುಳು ಭಾಷೆದ ಒಂದು ಮಾತೃಭಾಷೆ ಅದು ಕಲ್ತಿಜಿಂಡಲ್ಲ ಅವನು ಪ್ರಯತ್ನ ಮಾಡ್ತಾರೆ. ನಮ್ಮ ಪ್ರಬಂಧ ಮಂಡನೆ ಅತ್ತ ನಮ್ಮ ತೆಲಿಪವನ ಉದ್ದೇಶ ಏರು ನಾನು ವಾ ನಮ್ಮನೆಲ್ಲ ತೆಲಿಪವನ ಪ್ರಯತ್ನಗೂ ಮೂರು ಮಾರ್ಕ್ ಕೊರ್ಪುಂಡು. ಬೆಟರ್ ಟ್ರೈ ನೆಕ್ಸ್ಟ್ ಟೈಮ್. ಎಂಚಿನ ಕರ್ಜಿಸ್ರಿ ಇತ್ತೆಂಚಿನ ಇತ್ತೆ ಫುಲ್ಲು ಫ್ರೈ ಎಂಚಿನ ಫ್ರೈ ಒಂಜಿ ವಿಕೆಟ್ ಪೋತದ ಅಲ್ಪನೆ ಅಂಚಾವು ಎಂಚಿನ ಒಂದು ರಾವ್ ಕಡಪುನಿಗೆ ಎನಿವೇಸ್ ಒವ್ವೆ ಒಂಜಿ ಕಾರ್ಯಕ್ರಮ ಮಲ್ಪುಲ್ನಾನ್ಲ ಒವ್ವೆ ಒಂಜಿ ತೆಲಿಕೆ ಬರೋಡುನಾನ್ಲ ಐಕೊಂಜಿ ಸರಿಯಾದ ರೀತಿ ನಿಯಮ ಉಂಡು ಆ ನಿಯಮ ನೀರು ಪಾಲಿಸಾದಿದ್ದಾರೆ. ಒಂಜಿ ಗೋಟೆ ಚಾಕ್ ಒಂಜಿ ಕಿಲೆಂಜಿ ಬೂರ್ನ ಚಾನ್ ಗೂಸ್ವಾರೆ ಅಂಚನೆ ಒಂಜಿ ಲೋಟೆ ತೆಲಿಕ ಕಿಲೆಂಜಿ ಬೂರ್ನ ತೆಲಿನ ಗೂಸುವಾರೆ ಅಂಚನೆ ಒಂಜಿ ಬಾಟಲ್ ವಿಸ್ಕಿಗ ಕಿಲೆಂಜಿ ಬೂರ್ನ ಕಿಲೆಂಜಿನ ದಕ್ಕುವಾರೆ ಅಂಡ ವಿಸ್ಕಿನ ಮಾತ್ರ ಉಲಾಯ್ ಜಿಂಜಾವಾರೆ. ಈ ಸ್ಪೈಡರ್ ಮ್ಯಾನ್ ಡ್ರೆಸ್ ದಾಗಿ ಬಾಡ್ನಿ ಎನ್ನ ಗುರ್ತ ಒಂಜಿ ತಿಕ್ಕರೆ ಬಲ್ಲಿಂದು ಬಾಡಿಯ
ಈ ಪ್ರೋಗ್ರಾಮ್ದ ಪುದರ್ದಾದ ಬಲೆ ತೆಲುಪುಲೇಂದಿ ಒಂದು ಬಲೆ ತೆಲಿಪಾಲೆ ಅವು ಒಂಚೂರು ಕನ್ಫ್ಯೂಸ್ ಆತಂತ ತೋಜನ Confuse ಅಚ್ಚ ಇರ್ಬತ್ತದ ತೆಲ್ತಾರೆ ಮಸ್ತ್ ಚಾನಲ್ ಉಂಡು ಇಂದು ಮಾತ ಅನುಗ್ರಹ ಇದೆ ತೊಂದೆ ಅನ್ನ ನಿಖಲ್ನ ಒಂಜಿದೆ ತೊಂದ್ರೆ ಬಾಕಿ ಉಂಡು ಶಾಲೆಗೆ ಬೈದಿನ ಹೊಸ ಟೀಚರ್ ನಿನ್ನ ಹೆಸರೇನು ರಜಾರ್ಜಿ ತಂದಿಯಾ ನಾಳೆ ಬರುವಾಗ ನಿನ್ನ ಅಪ್ಪನ್ನು ಕರೆಕೊಂಡು ಬಾ ಪನ್ಪೇರು பொண்ணு ಪನ್ಪೋಲು ನನಗೆ ಅಪ್ಪ ಇಲ್ಲ ಮ್ಯಾಮ್ ಹಾಗಾದ್ರೆ ನಿನ್ನ ಅಮ್ಮನನ್ನು ಕರ್ಕೊಂಡು ಬಾ ನನಗೆ ಅಮ್ಮನೂ ಇಲ್ಲ ಮ್ಯಾಮ್ ಅಯ್ಯೋ ಪಾಪ ನೀನು ಅನಾಥೆಯ ನಿನ್ನ ಮನೆಯಲ್ಲಿ ಬೇರೆ ಯಾರಿದ್ದಾರೆ ಅಂದು ಟೀಚರ್ ಕೇಳಿಬೇರು ಅಪಗ ಪೊಣ್ಣು ಪನ್ಪುಂಡು ಮಮ್ಮಿ ಮತ್ತು ಡ್ಯಾಡಿ ಎಂದು ಸೊಕಣ ವಿಚಾರ ಪಂಡ ಯಾನ್ ಎಂಸಿ ಆದ ಯಾನ್ ಓದೊಂದು ಪನ್ಪುಜಿ ಸೊ ಸ್ಕ್ರಿಪ್ಟ್ ಮಾತ ತರೇಡ್ ದಿತ್ ಪನ್ಪ ಬಟ್ ಇರ್ ಓದೊಂದು ಪಂಡರು ಬಟ್ ಅವ ನಮ್ಮ ಜಡ್ಜಸ್ ಬುಡ್ಡ ವಿಚಾರ ಯಾನ್ ಆಡ್ರ ಕೇಂದೆ ಏರಡ ಎక్కడ ಆಡ್ರನ್ನು ಕೇಂದೆ ಅಲ್ಪ ಪಂತೇರು ಬೊಕ ಎಂಚಿನಂದು ಪಂಡ ಎಂಕು ಒಂದು ಒಂಜಿ ರಡ್ಡು ಜೋಕ್ಸ್ ಇಂತ ನೆಂಪುದಿದ್ದು ಪನ್ನೋಲಿ ಇನ್ನು ನಾಲೈನು ಪನಿಯಾಡ ಸೇರಿ ಅವು ಬಂಗಾಪುಂಡು ಏರೆಗಿಲ್ಲ ಸ್ಟೇಜ್ ವೇದಿಕೆ ಹೋದು ಅವು ನೆಂಪು ಮಲ್ತೆ ಪನಡಾಪುಂಡು ಅಂಚಾದ ಯಾನ್ ಇಂಚ 11 ಬೈದಿನ ಪನ್ನೆಂದು ಜೋಕ್ಸ್ ಸಾಲ ಎಣ್ಣ ಮಂಡ್ಯದ ಎತ್ತಿ ನಾವು ಯಾನ್ ಐಕೆ ಸಾಲ ಇಂಚ ಬೈದಿನಿ ಬಟ್ ಒಂದು ಅದೇ ಇಂಪ್ಲೈನ್ಸ್ ಎಲ್ಲ ಆಪುಜಿ ನಮ್ಮ ಓಕೆ ಗಿರೀಶನ ಇಲ್ಲಡ ಪೊಗ್ಗುದು ಒಂದು ಅರ್ಧ ಬಾಕಿಲು ಪೊಗ್ಗುದೆ ರಡ್ಡು ನಾ ಎದುರುಡ್ದು ಪಾರೊಂದು ಬರೊಂದುಂಡು ಲೋಕ ಉಂಡ ರಪಕ್ಕ ಬಾಕಿಲು ಬರದು ಪಿದ ಇಂಚ ಕಾರ್ಯ ತೂಪ ನಾಯಿ ಇಂಚ ಮುಂತುದು ನತ್ತೆ ನಾಯಿಗೆ ಬೌಂಡ್ರಿ ಉಂಡ ನಾಯಿಲ ಕೂಡ ಪಿರಲ್ ಆಗಿದೆ ಪಿರ ಬತ್ತನ್ ದೇವ ನನದಾದ ಅನ್ಪುನು ಈ ನಾಯಿ ಇಂಕುಲ್ ತುಚ್ಚವನು ಪಂದೆ ಅಂಚಿ ಇಂಚಿತು ಎದುನ ಕೊಂಚ ಮಲ್ಲ ಗುಂಡಿ ಇತ್ತಂಡು ರಪಕಲಾಗೆ ಗುಂಡಿಗೆ ಲಾಗಿನ ಗೊತ್ತಾಂಡು ಅದು ನಾಯಿ ಪೋಂಡು ಗುಂಡಿಗೆ ಗೊತ್ತಾಂಡು ನಾಯಿ ಮಿತ್ತಿಡಿತ್ತಡು ಒಂತೆ ತೂಂಡು ಐತ ಉಂಡು ನಾಯಿ ಒಂತೆ ತೂಂಡು ಒಂತೆ ತೂದು ಒಕ್ಕ ಪೋಂಡು ಆಂಡ ಎನ್ನ ಒಂಜಿ 1,000 ರೂಪಾಯಿದ ಒಂಜಿ ಕಾಸ್ಟ್ಲಿ ಶರ್ಟ್ ಮಾತ್ರ ವಡೆಗೆ ಪೋಂಡು ಆಕ್ಚುಲಿ ಏನ ನೆಟ್ ದಲ್ಲ ಜೋಕ್ಸ್ ಇತ್ತಿಜಿ ಎಂಕ್ ಪಂಚ್ ದಲ್ಲ ಇತ್ತಿಜಿ ಪಂಚ್ 0 ಐ ವಿಲ್ ಗಿವ್ ಯು ಮಾರ್ಕ್ಸ್ ಆನ್ ದಟ್ ಅಂತಾನೆ ಇನ್ನೆಲ್ಲ ಮತ್ತೆ ಬಲ್ಲೆ ನಮೇ ಇಟ್ಲೇ ಮರ ಗೊತ್ತಿಲ್ಲ ಮರ ಅತ್ತ ಚೂರೇನು ಮರ ಶೇ ಎಂಕಿಲ ಅಂಬಿಕೆ ಆಯ್ತು ಇಂಚ ಆಪುನಲ್ಲಿ ಗೊತ್ತಿತ್ತು ಇನ್ನೇ ಬಂಡ ಪುರನ್ ಎನ್ನ ಇಲ್ಲ ಸಾಂಪನ್ನ ನಮಗೆ ಮಾದು ಎತ್ತೆ ಒರೇ ಎಂಕಿಲ್ಲ ಇಲ್ಲ ಬರ ಬರ ಅಲ್ಲೇ ಇದು ಓಮಲಪ್ಪ ಅಂದು ಆ ಪೋಯೆ ಹೋದು ಇಲ್ಲೇ ಓಮ ಮಾತ ಓಮದ ಇಲ್ಲದ ಹೋಗ ಮಾರ ಪೂಜೆ ಮತ್ತೆ ರೆಡಿ ಆಯ್ತು ನನ್ನ ಇನ್ನೊಂದು ಗುಲಾಡು 6 ಬೆಳಗ್ಗೆ ಎಣ್ಣೆ ಬಾಲದ ಎಣ್ಣೆ ಬಿಡ್ಕೊಂಡು ಈತ ಮಲ್ಲ ವೇದಿಕೆಗೆ ಬೈದಾರು ಈತ ಮಲ್ಲ ಒಂಜಿ ಕಾರ್ಯಕ್ರಮ ಭಾಗವಹಿಸಿದಾರು ಐಕ್ ಸಂತೋಷ ಪಡಕ ಖುಷಿ ಪಡಕ ಅಂಡ ನನ್ನ ದುಂಬುಗು ಓಡೆಗಂಡಲ ಪೋನಗ ಮಸ್ತ್ ತಯಾರಿಡು ಬೋಡು ಪಂಡು ಎಡ್ಡೆ ಪ್ರೀತಿಡು ಪನ್ನೊಂದುಳ್ಳ ಬಂದುಲೆ ಕರಿನ 11 ಗೆಲೆಡು ನಮ್ಮ ತುಳುನಾಡ್ದ ಕುಸೆಲ್ದ ಕಲಾವಿದರ್ನ ಚಾತುರ್ಪುಣ್ಯ ಕುಲ್ತಿಯಾರು ಇಡೆಗ್ ಸುರುತ್ತ ಸುತ್ತು ಮುಗಿಂಡು ನೆಟ್ಟಿ ಏರ್ ಮತ ಎಡ್ಡೆ ಪ್ರದರ್ಶನ ಕೊಡ್ತಿರ ಬಂದ ನಿಕಲೆ ಗೊತ್ತುಂಡು ನಮ್ಮ ತೀರ್ಪುಗಾರೆಲ್ಲ ಆಯ್ತಾ ತೀರ್ಮಾನವನ್ನು ಕೊಡ್ತಿರು ನನ್ನ ದುಂಬಗ್ ರಡ್ಡನೆ ಸುತ್ತದ ಪಂತಲು ನಿಕಲ ದುಂಬದಿ ಕಡೆ ಮೂಡ್ದು ಬರಂಡು ಕಾತೊಂದು ಪ್ಲೇ ಬಲೆ ತೆಲಿಪಾಲೆ ಪನ್ಪಿನ ಮದಿಪು ದೊಟ್ಟುಗು ಪುಡರ ನಿಕಲೆನ್ನು ಎದುಕೊನೊಂದು